ಶಶಿ ಇಡಲ್ಲ ಇಲ್ಲ ಅಕ್ಕಿರಿ ಹೆಂಗಲ್ಲ ಲಕ್ಷ್ಮಿ ಇಲ್ಲಲ್ಲ ಲಕ್ಷ್ಮಿ ಇದೆಯಲ್ಲ ಲಕ್ಷ್ಮಿ ಅದು ಬ್ಯಾಕ್ ಕ್ಯಾಮರಾ ಹಚ್ಚ ಹೆಚ್ಚಿ ದೇವ್ರ ಲಕ್ಷ್ಮಿಂದೆ ಲಕ್ಷ್ಮಿನ ಒಂದು ಸ್ಟೋರಿ ಉಂಡು ಅವು ನೆಕ್ಸ್ಟ್ ಲಾಗಡ್ ಪನ್ಪ ಎಂಕುಲು ಬೋಡ್ಸಿ ಏನ್ ಚಾತಿಕ್ಕಿದ್ದೀನಿ ದಾದಂಡು ನೆಗ್ಲು ಕಣದಿನ ಅತ್ತು ಒಂದು ಕಣದಿನತ್ತು ಎಂಕ್ಲೆ ತಿಕ್ಕಿದ್ದೀನಿ ಪಂಡ ಅವು ಪನ್ಪುಜ ಎಂಚ ಪಂಡ ರೀಸನ್ ಪನ್ಪುಜ ಬಟ್ ತಿಕ್ಕದಿನ ಎಂಚ ಗೊತ್ತುಂಡೆ ನೆಟೇರ ಬುರ್ದು ಪೋದಿತ್ತೇರು ಟೆಂಪಡು ಕೊನತ್ತು ನಕಲು ಅಂಚ ಎಂಕ್ಲೆಗ ಎಂಕಲ್ ಇಲ್ಲಡು ಬಕ್ಕ ಎಂಕುಲ್ ತಾಂಕಿಯ ಐನ್ ಪೆತ್ತನು ನೆಟೆ ಬುಡ್ದು ಬೋದಿತ್ತೇರು ಆಂಡ ಎಂಕ್ಲೆಗ್ ಮೋಲೆ ತಿಕ್ಕಿನಿ ಬಕ್ಕದಕ್ಲು ಒಂದು ಮಂತದೇರು ಆಂಡ ಅಕ್ಕುಲು ಕೂಡ ರಿಟರ್ನ್ ಅಕ್ಲೆ ಕೊಡ್ತೇನೆ ಲಕ್ಷ್ಮಿ ಎಂಕ್ಲೆಗ್ ಮೋಲ್ ತಿಕ್ಕಿದಲ್ಲ ಎಂಕುಲ್ ಬಕ್ಕ ತಾಂಕಿಯ ಅವೇನು ಲಕ್ಷ್ಮಿ ಇತ್ತ ಎಂಕ್ಲು ಕನಕಂಡ್ರೆ ಬೋಂದಲ್ಲ ಯಾನು ಬಕ್ಕೆನ ಮಿಗ್ದಿ ಬೊಕ್ಕ ಅಮ್ಮ ಒಲ್ಲೇರು ಬಕ್ಕೆನ ಕಸಿನಕ್ಕೆ ಪೂರ ಒಲ್ಲೇರು ಕನಕ ಪುರ ಅಂತ ಇತ್ತಿನ ಪೂರ ಖಾಲಿ ಆತನ ಪೂರ ಕಣತಿತ್ತ ಮರಿಯಲ್ಲೋಗು ಪೂರ ಮಂತಿತ್ತಿನ ಪೂರ ಖಾಲಿ ಆಂಡು ಓಲೇರು ಹಾಂ ಲಕ್ಷ್ಮೀನ್ ಪತ್ತನ ಪೋಯಿರು ಪಾಪ ದೊಂಬುಲ ಉಂಡು ನೆಟೆ ಈಗಲ ಒಂದು ಗುಂಡಮ್ಮ ಕನಕ್ ಒಂಚಿ ಕಟ್ಟ ಅನ್ನೂಲು ತುಂಬುಲು ಅಕ್ಕನೆ ತುಂಬುವಲ್ ಅದಕ್ಕೆ ಯಾನು ಕಮ್ಮಿ ಬರ್ಪುನು ಮೋಲ್ ಮಾತ್ರ ಜಾಸ್ತಿ ಆಲ್ಮೋಸ್ಟ್ ಅನ್ನೆಲ್ಲ ಬರ್ಪುನು ಕಮ್ಮಿ ಪಪ್ಪನೊಟ್ಟು ಮೋಲೆ ಅಂಚೆತ್ತ ಎಂಕ್ಲಿ ಒಂಜಿ ಗುಡ್ಡೆಗೆ ಪೋಂದಿಲ್ಲ ಮೂಲು ತಿಕ್ಕುಂಡು ದುಂಬುಡು ಎಲ್ಲೇಡು ದಿಂಚಲ ಮೂಲು ಬರೋಂದಿತ್ತಿನ ಒಂದು ಪ್ಲೇಸ್ ಇತ್ತೇನೆ ಬರ್ಪುಜ ಎಂಕಂತ ಬರ್ಪುನ ಪೂರ ಒಂದುದುನು ತುಂಬಿ ಎಲ್ಲೆಪ್ಪುನಗಾಲ ಗೊಬ್ಬೊಂದಿತ್ತ ಮೂಲ ಅಲ್ಲ ಮೊಕ್ಕುಲೆ ಇರ್ಲೇರಲ್ಲ ಮೂಲ್ ಪಾತಿರ್ಲ ಉಲ್ಲೇರಲ್ಲ ಕನಕ್ಕೊಣರ ವೈದ್ನಗ್ಲು ಕಟ್ಟೆ ಉಂಡು ಅವಳು ಗುಳಿಗಜ್ಜನ ಫಸ್ಟ್ ಕೈ ಮುಗ್ಗಿಡು ಬಲೆ ನೆಟೆ ಇಡೆಗ್ ಏಪಲ ಕನಕೊಂಡಾಡು ಎಂಚಿನ ಕ್ಲೀನ್ಸಿ ಬತ್ತಂಡಲ ಮೂಲೊಂಜಿ ಗುಳಿಗಜ್ಜನ ಕಟ್ಟೆ ಉಂಡು ಅವಕ್ಕೆ ಎಂಕುಲು ಕೈ ಮುಗ್ಗಿದು ಪೋಡೆ ದಯಪಂಡ ಏತ್ ಮಲ್ಲ ಕಾರ್ಣಿಕದ ನೆಟೆ ಗುಳಿಗಜ್ಜೆ ವರ್ಷಲ ಮೂಲು ಅರೆಗ್ ಬೋಡಿತ್ತಿನ ಪೂರ ಅಗಿಲು ಅವು ಪೂರ ಲಾಪುಂಡು ಎಂಕುಲು ಬರ್ಪ ಆ ಪ್ಲೇಸ್ ತೋಜಪತ್ತುಲೆ ಐಕೋಸ್ಕರ ಇತ್ತು ಅರ್ಜೆಂಟ್ ಮಲ್ಪುನು ಬಕ್ಕದಾಲ ಅರ್ಜೆಂಟ್ ಅವೇ ಮಲ್ಪುನು ಬಕ್ಕದಾದ ಕಡೆಂಗೆಲ್ಲ ಮಾವಿ ಬೈದೇರು ಅವು ನಿಟ್ಟೇರ್ದಾರು ಆರ್ಲ ಕನಕ್ ಅಂಚೆನೆ ಉಂಟುನು ನಾಚಿಗೆ ಹೋಯ್ತೊಂದುಲ್ಲೇರು ಕನಕು ಈಗೆಲ್ಲ ನಾಯಿಲ್ಲ ಬೈದನು ಜೂಲಿ ಜೂಲಿ ಎಂಕೊಂತ ಆಗು ಅವು ಪಜ್ಜಿ ಅಂದು ಬೇ ಜೂಲಿ ಬಾ ಜೂಲಿ ಎಂಗಲ ಕನಕ ಪತ್ನ ಏನ ದೆಪ್ಪರಿಗು ಅಲ್ಲ ತುಂಬುವಲ್ಲ ಅಂದಲ್ಲ ಎಂಗಲ ನಾಗಬನ ఎక్కువ వరనే మిత్తుంతు దక్కు దక్కు ತೊಂಡಾಪುಣಿತ್ತ
ಲೈಪು ఏ దోండి కన లైపోడా వచ్చి ఎక్కుచు లైపోడు ఉంది ఎక్కునత లైపోడు ఇట్టే అతను నోడ్పా ಆವಾ ತುಂಡಾವಾ ತುಂಡ ಒಂದು ನಿಮಿಷ ನಾನು ಉಲ್ಟಾ ಹೋಗ್ತೇನೆ ಹಾಗೆ ಕಟ್ಟಿದ್ದಾರೆ ಎಸ್ ಹೋಲ್ತಲತ ಫೈನಲ್ ಒಂದು ಗಂಟೆ ಪ್ಲೇ ಓಪನ್ ಅತಿನೇ ದೂರ ಬರ ಈ ಗುಡ್ಡೆಡೆ ಎಲ್ಲಿ ಅಪ್ಪನಾಗ ಎಂಕ್ಲೊಂಜಿ ಮುಲು ಮಡಿವಾಳ ಇಲ್ಲದಕ್ಕನೊಂದು ಗುಡ್ಡೆ ಐಕ್ ಇತ್ತ ಬರ್ಪುಜ ಕುಕ್ಕು ಕಂಡೊಂದು ಇತ್ತ ಕಂಡದು ಪಾರ್ನು ಪಂಡ ಅವು ಇತ್ತಲ ತೆಲ್ಕ್ಯಾರ್ಪುನು ಅವೇ ಪ್ಲೇಸ್ನ ಇತ್ತೆನಿಕ್ಲೆ ತೊಜಪವೆ ಸೇಮ್ ಪ್ಲೇಸ್ ಇತ್ತೆಗ್ಲ ಆ ಪ್ಲೇಸಲ್ಲಿ ನೆಟ ಇಂಚದ ಲಾಗಿ ಒಂದಿತ್ತು ನಿಂಕು ಲಾಗಿ ಒಂದಿತ್ತ ತಲೆ ಅವೇ ಪ್ಲೇಸ್ ಅಲ್ಲ ಅಲ್ಪ ಹೆಂಗಲ್ಲ ಜೂಲಿ ಬೈದಲ್ಲ ಮುಂದೆ ಮರ ಕಮ್ಮಿ ಇಡ್ಲ ಹೆಂಗಿತ್ತ 26 ಇಯರ್ಸ್ ಒಂಜಿ ಎಡ್ಮ ವರ್ಷಡೆ ಅನ್ನನೊಟ್ಟು ಪೂರ ಲಾಗ ಬರೋಂದಿತ್ತ ಯಾನ ಎಷ್ಟು ಆಯ್ನೊಟ್ಟು ತಿರ್ಗೊಂದಿತ್ತೀನಿ ಅನ್ನನೊಟ್ಟು ಬೆರಿ ಬತ್ತೊಂತೀನಿ ಒಂದು ಮರ ದಾಲ ಆತು ಜಿತ್ತೆ ಮುಟ್ಟೋಗ್ಲ ಒಂದು ಇಡೆ ಮುಟ್ಟ ಇಲ್ಲಾರ್ದು ಇಡೆ ಮುಟ್ಟ ಮೆಲ್ಲ ಕಂಡೊಂದು ಬಲ್ತೊಂದು ಬರೋಂದಿತ್ತ ಆ ಇಲ್ಲು ಇತ್ತೆಗ್ಲ ಉಂಡು ಅಲ್ಲೇ ಪೂರ ಕನಕದೆತ್ತೊಂದುಲ್ಲೇರು ಪೂರ ಏ ಮೆಲ್ಲ ಮೆಲ್ಲ ಕೇರ್ಫುಲ್ ಅಲ್ಲ ಕಾಡ್ತೈತಿ ಈ ಮೇಟು ನಮಸ್ಕಾರ ಹೆಂಗಲ್ಲೊಂದು ಸಾಡ್ತಿ ಬಾಬು ಅವ ఆయన ಪಲೆಯಲೆ ಕನಕ್ತೆತ್ತೊಂದುಲ್ಲೆ ಅವು ಕಾರ್ತಿ ಪೂರ ಹೆಂಗಲ್ಲಡುಲ್ಲೆದಿತ್ತೆ ಸಾತಿಕ್ಕು ಹಾಂ ಸಾದ ಮಾಡ್ತೀನಿ ಯಾನಂತೆ ಪೆತ್ತು ಪಜಿರಕ್ಕ ಎಸ್ ಕೊಂಡು ಮಲ್ತಲತ ಅಮ್ಮ ಬೀಜ ಕಂಪೆನಿ ಪೋಂದುಪ್ಪನಾಗ ನೆಟ ವೇಟ್ ಮಲ್ತೊಂದಿತ್ತ ಅಮ್ಮ ಏಪ ಬರ್ಪರು ಬಂಡದು ಒಂದು ಇತ್ತೆಲ್ಲ ಪ್ಲೇಸ್ ಅವೇ ಉಂಡು 10 ವರ್ಷ ಅಂಡಲ್ಲ ಚೇಂಜಸ್ ಆಗ್ತದೆ ಇಂಚೆ ಬರಂದೆ ಅಲ್ಲ ಕುಡ ಬತ್ತಲ್ ಬಲ್ದೇಡೆ ಅಯ್ಯೋ ಬೂರ್ನಿ ಬೂರಿಯಲ್ಲ ಅಯ್ಯೋ ದಾದನ ಅವನಿಗೆ ಪಜ್ಜಮ್ಮ ಎದುರ್ಬೇಕು ನಾನು ಪೆಜ್ಜರತ್ತ ಅಲ್ಲ ಎಂಕುಲ ತುಂಬುದು ಮಕ್ಳಮ್ಮ ಅಂದಣ್ಣ ಅಕ್ಕ ಗೊತ್ತೈತಿ ಕನ ಇದೆ ಬಲ ಒಂದು ಪೂರ ಅಟ್ಟಿ ಬರ್ತಾರೆ ಹಾಂ ಬರಲಿ
ಓಡು ಮುಳ್ಳು ಕಂತ ಅದೇ ಮುಳ್ಳು ಕಂತ అసలు అంకి ఇదిగో ಹೊರಡ ಸಾಕಂಡ ಕತ್ತಿಡ್ತು ಮಲ್ಪೋಯ್ ಜೂಲಿ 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 ಅಮ್ಮ ಸಾಕಂಡೆ ಕನಕಪುರ ಆಂಡ್ ಈ ವಿಡಿಯೋ ಇಷ್ಟ ಆದಿತ್ತು ಅಂದ ಲೈಕ್ ಮನ್ಪ್ಲೆ ಅಂಚನೆ ಚಾನಲ್ಗೆ ಸಪೋರ್ಟ್ ಮನ್ಪ್ಲೆ ಮತ್ತೆ ಸಬ್ಸ್ಕ್ರೈಬ್ ಆಲೆ ನನ್ನದ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಬಾಯ್